ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಏನಿತ ಮಲ್ಲ ಸುದ್ದಿಲು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶುಕ್ರವಾರ ರಾತ್ರಿಡ್ದು ವಾರ ಅಕೀರಿದ ಕರ್ಫ್ಯೂ. ಕುಡ್ಲ ಪೊಲೀಸ್ ಕಮಿಷನರ್ ದುಂಬಾಳ್ತಡು ನಗರದ ಮುಖ್ಯ ಜಾಗಿಲೆಡು ಭಾರೀ ತನಿಖೆ. ಬಿದ್ರಡು ದೇಶಮಟ್ಟದ ವಿಶ್ವವಿದ್ಯಾನಿಲಯಲಿನ 81ನೇ ಅಥ್ಲೆಟಿಕ್ ಗೊಬ್ಬುದ ಕೂಟ ಮುಗಿತಲ. ಕುಡ್ಲ ವಿಶ್ವವಿದ್ಯಾನಿಲಯಗ ಒಂಜನೇ ತಾನ ಸಮಗ್ರ ಪ್ರಶಸ್ತಿ. ವಾರ ಅಕೀರಿದ ಕರ್ಫ್ಯೂಡ್ದು ಆಟದ ಕಲಾವಿದರಿಗೆ ಭಾರೀ ನಷ್ಟ. ಶನಿವಾರ ಐತಾರಲ ಕಲಾ ಪ್ರದರ್ಶನಗೂ ಅವಕಾಶ ಮಲ್ತು ಕೊರಿಯರೆ ಒಡಿಪದ ಕಲಾವಿದರ್ನ ಒತ್ತಾಯ. ಲೋಕಸಭೆ ಬೊಕ್ಕ ವಿಧಾನಸಭೆ ತಾ ಓಟುಡು ಅಭ್ಯರ್ಥಿಲಿನ ಖರ್ಚಿದ ಮಿತಿನು ಹೆಚ್ಚ ಮಲ್ತದು. ಓಟದ ಆಯೋಗ ಭ್ರಷ್ಟಾಚಾರಗೂ ಉಮೇದು ಕೊರ್ನಂಚ ಆತಂಡು ಮಾಜಿ ಶಾಸಕರು ಜೆಆರ್ ಲೋಬೋ. ವಾರ್ತೆದ ವಿವರ. ಸರ್ಕಾರದ ಆದೇಶದಂಚ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ವಾರ ಅಕೀರಿದ ಕರ್ಫ್ಯೂ ಶುಕ್ರವಾರ ರಾತ್ರಿಡ್ದು ಜಾರಿಯಾತಂಡು. ಕಾರಣದ ಅಂತೆಪಿದ ಒಟ್ರಾಸಿ ತಿರ್ಗೆರೆ ಬಲ್ಲಿಂದು ಸೂಚನೆ ಕೊಡ್ತಂಡು. ವಾರ ಅಕೀರಿ ಕರ್ಫ್ಯೂನು ಸರಿಯಾದ ಅನುಷ್ಠಾನ ಮಲ್ಪರೆ ಜಿಲ್ಲಾಡಳಿತ ಬೊಕ ಪೊಲೀಸ್ ಇಲಾಖೆ ಕ್ರಮತೆ ತೊಂದಿತ್ತದ ಒಟ್ರಾಸಿ ಗಾಡಿಲೆನ ಪೋಪರಿ ತಡೆತದೇರ. ನಗರಗು ಪೊಗ್ಗುನ ಮುಖ್ಯ ಜಾಗೆಲು ಬೊಕ ಆಯಕಟ್ಟದ ಜಾಗೆಲಿಡು ಪೊಲೀಸರು ಮಾರ್ಗೋಗು ಬ್ಯಾರಿಕೇಡ್ ಪಾಡ್ದು ತನಿಖೆ ನಡಪಾವುಂದುಲ್ಲೇರ. ಕುಡ್ಲಾ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ದುಂಬಾಳ್ತಿಡು ಬಂದೋಬಸ್ತ್ ವ್ಯವಸ್ಥೆ ಮಲ್ತದಂಡ. ಶನಿವಾರ ಕಾಂಡಲ ನಗರದ ಪಾಕ ಕಡೆಟ್ ಪೊಲೀಸ್ ಕಮಿಷನರ್ ಇತ್ತದ ತನಿಖೆ ನಡೆತದಂಡ. ಕದ್ರ ಸರ್ಕ್ಯೂಟ್ ಹೌಸ್ ಕೈತಲು ಕಮಿಷನರ್ ಬಸ್ಸದ ಉಲೈ ಪೋದು ಪ್ರಯಾಣಿಕರು ಮಾಸ್ಕ್ ಪಾಡ್ದರ ಇಜ್ಜಾಂದು ತನಿಖೆ ಮಲ್ತೇರ. ಮಾಸ್ಕ್ ಪಾಡಂದೆತ್ತಿನಕ್ಲೆಗ್ ಜಾಗ್ರತೆ ಬಂಡ್ಯರ. ಸಾಮೂಹಿಕವಾದ ಬಸ್ಸುಲೆಡ್ ಪೋನಗ ಮಾತಿರ್ಲ ಕಡ್ಡಾಯವಾದ ಮಾಸ್ಕ್ ಪಾಡ್ದು ಪಡೊಂದು ಪೊಲೀಸ್ ಕಮಿಷನರ್ ಸೂಚನೆ ಕೊಡ್ತೀರ. कपी गाड़ी ಸೊ ನಮಗೆಲ್ಲೂ ಸಂಘರ್ಷದ ವಾತಾವರಣ ಇಲ್ಲ. ಸಾರ್ವಜನಿಕರು ಸಹಕರಿಸ್ತಾ ಇದ್ದಾರೆ. ಸ್ವಲ್ಪ ಡಿಲೇ ಎಲ್ಲ ಆಗ್ತಾಯಿದೆ ಅಂದರೆ ಈ ಎಸೆನ್ಷಿಯಲ್ ಸರ್ವಿಸಸ್ಸು ಮತ್ತು ಎಮರ್ಜೆನ್ಸಿ ಸರ್ವಿಸಸ್ ಇದ್ದಂಥ ಕಡೆ ಅವ್ರ ಮನೆಗೆ ತಲುಪಲಿಕ್ಕೆ 10-15 ನಿಮಿಷ ಡಿಲೇ ಆಗಿ ಬರ್ತಾ ಇದ್ದಾರೆ. ಅದು ಬಿಟ್ಟರೆ ಬೇರೆ ಯಾವುದು ವೈಲೇಷನ್ ಇಲ್ಲ. ಅವ್ರುಗಳಿಗೆ ಸೂಚನೆ ಕೊಟ್ಟು ಕಳಿಸ್ತಾ ಇದ್ದೀವಿ. ಮತ್ತು ಎಲ್ಲೆಲ್ಲಿ ವೈಲೇಷನ್ಸ್ ಕಂಡು ಬರುತ್ತೆ ಅಲ್ಲಿ ಗಾಡಿ ಸೀಸ್ ಮಾಡೋದಿರ್ಬೋದು, NDMA ಆ್ಯಕ್ಟಲ್ಲಿ ಪ್ರಕರಣ ದಾಖಲು ಮಾಡಿಕೊಡೋದಿರ್ಬೋದು, ಅದೆಲ್ಲ ಏನಿದೆ ಅದು ಮಾಡ್ತಾಯಿದ್ದೀವಿ. ತುರ್ತು ಪರಿಸ್ಥಿತಿಯಲ್ಲಿ ಓಡಾಡುವಂಥ ವಾಹನಗಳಿಗೆ ಯಾವುದೇ ನಿರ್ಬಂಧ ಇರಲ್ಲ. ಯಾವ ರೀತಿ ಅಂತಂದರೆ ಇವಾಗ ಫುಡ್ ಡೆಲಿವರಿ ಮಾಡೋವಂಥವ್ರು ಇದ್ದಾರೆ, ಮೆಡಿಕಲ್ ಸ್ಟೋರ್ಸ್ ಅವರಿದ್ದಾರೆ, ಹಾಸ್ಪಿಟಲ್ಸ್ ಇದ್ದಾರೆ. ಎಮರ್ಜೆನ್ಸಿ ಸರ್ವಿಸಸ್ಗೆ ಯಾವುದೇ ಆ್ಯಂಬುಲೆನ್ಸ್ ಸೇರಿದಂತೆ ಪೇಷಂಟ್ಸ್ ಕರ್ಕೊಂಡು ಹೋಗ್ತಿರೋರು ಯಾರಿಗೂ ನಾವು ನಿರ್ಬಂಧ ಹಾಕ್ತಾಯಿಲ್ಲ. ವೆರಿಫೈ ಮಾಡ್ತಾಯಿದ್ದೀವಿ. ಒಂದು. ಎರಡನೇದು, ಈ ಇಂಡಸ್ಟ್ರಿಯಲ್ ಪ್ರೋಸೆಸ್ಸಲ್ಲಿ ಇರುವಂಥವ್ರು, ಅಂದರೆ ಈ ಭಾಳಷ್ಟು ಇಂಡಸ್ಟ್ರಿಯಲ್ ಏರಿಯಾಸ್ ಇದೆ, ಸ್ಪೆಷಲ್ ಎಕನಾಮಿಕ್ ಝೋನ್ಸ್ ಇದ್ದಾವೆ. ಸೊ ಅಲ್ಲಿರೋವಂಥವ್ರಿಗೂ ಕೂಡ ನಾವು ಸಂಪರ್ಕ ಮಾಡಿ ಠಾಣಾ ಹಂತದಲ್ಲಿ ಸಭೆಯನ್ನು ಮಾಡಿದ್ದೀವಿ. ಅವರೆಲ್ಲ ತಮ್ಮ ಶಿಫ್ಟ್ಸನ್ನು 10 ಗಂಟೆ ಒಳಗಡೆ ಚೇಂಜ್ ಮಾಡ್ಕೋತಾ ಇದ್ದಾರೆ. ಅಂದರೆ 9 ಕಾಲಂಗೆ ಶಿಫ್ಟ್ ಚೇಂಜ್ ಮಾಡಿಬಿಟ್ಟು ಎಷ್ಟೊತ್ತಿದ್ರೆ 10 ಗಂಟೆ ಒಳಗೆ ತಮ್ಮ ಎಂಪ್ಲಾಯೀಸ್ ಮನೆಗೆ ಹೋಗೋ ರೀತಿ ಫೆಸಿಲಿಟೇಟ್ ಮಾಡ್ತಾ ಇದ್ದಾರೆ. ಅದ್ರ ಜೊತೆಗೆ ಏರ್ಪೋರ್ಟು, ರೈಲ್ವೆ ಸ್ಟೇಷನ್ನು ಆ ಕಡೆ ಹೋಗೋವಂಥವ್ರು ಮತ್ತು ಬಸ್ ಸ್ಟ್ಯಾಂಡಿಗೆ ಬರೋವಂಥವ್ರು ಅವ್ರು ಯಾರಿದ್ದಾರೆ ಅವರು ಸೂಕ್ತ ದಾಖಲಾತಿಗಳನ್ನ ತೋರಿಸಿದ್ರೆ ಅವ್ರಿಗೆ ಬಿಡ್ತೀವಿ, ಅವ್ರಿಗೇನು ತಡೀತಾ ಇಲ್ಲ. ವಾರ ಅಕೀರಿದ ಕರ್ಫ್ಯೂನು ಸರಿಯಾದ ಜಾರಿ ಮಲ್ಪರೆ ಜಿಲ್ಲಾಡಳಿತ ಬೊಕ್ಕ ಪೊಲೀಸ್ ಇಲಾಖೆ ಕಟ್ಟುನಿಟ್ಟಿದ ಕ್ರಮದೆ ತೊಂದುಂಡು. ಕುಡ್ಲದ ಪೊಲೀಸ್ ಕಮಿಷನರ್ ಬಸ್ಸುಕ ಪೊಗ್ಗುದು ಮಾಸ್ಕ್ ಬಗೆಟ್ಟು ಜಾಗ್ರತೆ ವಹಿಸರೆ ಸೂಚನೆ ಕೊಡ್ತೇರ.
ಸರ್ಕಾರದ ಆದೇಶದಂಚ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ಶುಕ್ರವಾರ ರಾತ್ರಿ 10 ವಾರ ಅಖೇರಿದ ಕರ್ಫ್ಯೂ ಶುರು ಆತಂಡು. ಸೋಮವಾರ ಪುಲ್ಯಕಾಂಡೆ ಐನು ಮುಟ್ಟ ಕರ್ಫ್ಯೂ ಒಪ್ಪುಂಡು. ಈ ಪೊರ್ತುಡು ಅಗತ್ಯ ಸೇವೆಲು ಬಿಡ್ದು ಬಾಕಿದ ಮಾತಾ ಸೇವೆಲು ಬೇರಲು ಬಂದ್ ಮಲ್ತದಂಡು. ಕಾರಣದಂತೆ ಇರ್ಲ ಇಲ್ಲಡ್ದು ಪಿದೈ ತಿರ್ಗರೆ ಬಲ್ಲಿಂದು ಸೂಚನೆ ಕೊಡ್ತುಂಡು. ವಾರ ಅಖೇರಿದ ಕರ್ಫ್ಯೂದ ಪೊರ್ತು ದಿನನಿತ್ಯದ ಸೊತ್ತಲು ಪೇರು ಕಾಯಿಕಜಿಪು ಸೊತ್ತಲು ಸಾದಿಬರಿ ಬೇರ ಮಾಸ ಮೀನು ಮರ್ದು ಪೇಪರ್ದ ಅಂಗಡಿಲು ಬಾಕಿಲ್ ದೆತ್ತುದುಪ್ಪುವ ಧಾರ್ಮಿಕ ಕೇಂದ್ರಗಳಿಗೆ ಪೋಯರ ಇಜ್ಜಿ ಶಾಲೆ ಕಾಲೇಜು ಬಂದ್ ಮಾಡ್ತದಂಡ. ದುಂಬೆ ನಿಘಂಟಾಯಿನ ಪರೀಕ್ಷೆಲಿಗೆ ಅವಕಾಶ ಕೊಡ್ತಿತ್ತಂಡ. ದೂರದ ಊರ್ಲಿಗೆ ಪೋಪನಕ್ಲು ಬಸ್ ರೈಲು ವಿಮಾನ ಪ್ರಯಾಣದ ಟಿಕೆಟ್ ಕೈಟಿತ್ತನ ಮಾತ್ರ ಪೋವಲಿ. ಸರ್ಕಾರಿ ಬೊಕ್ಕ ಖಾಸಗಿ ಬಸ್ ಸಂಚಾರಗೂ ಅವಕಾಶ ಕೊಡ್ದಿತ್ತಂಡ. ಜನಕ್ಲನ ಲೆಕ್ಕೋಗು ದೆತ್ತೊಂದು ಏತುಬೋಡ ಆತ ಗಾಡಿಲೆನು ಪಾಡುವ ಅಂದ್ KSRTC ಕುಡ್ಲ ವಿಭಾಗ ನಿಯಂತ್ರಣಾಧಿಕಾರಿ ತಿರಿಪಾದಿರು. ಜಿಲ್ಲಾಡಳಿತದ ಆದೇಶದಂಚ ಜಿಲ್ಲೆಡ್ ಖಾಸಗಿ ಬಸ್ಸುಲನ ಸಂಚಾರ ಇತ್ತಂಡು. ಆಂಡ ಜನ ತೂದು ಐಕ್ ತಕ್ಕ ಗಾಡಿಲೆನ್ ಪಾಡುವಂದು ಬಸ್ ದನಿಕಲು ತಿರಿಪಾದಿತ್ತೇರ. ಬಸ್ಸುಲು ಕಾಂಡ ಇತ್ತನಲ್ಲ ಬಯ್ಯ ಗುಂಡಾ ಇಜ್ಜ ಪನ್ಪನ ಪೂಡಿಗಿಡು ಏತೋ ಜನ ಇಲ್ಲು ಪಿದಾಡಂದೆ ಜನಸಂಚಾರ ಕಮ್ಮಿ ಆದಿತ್ತಂಡು. ವಾರ ಅಖೇರಿದ ಕರ್ಫ್ಯೂ ಜಾರಿಡ್ದು ಆಟದ ಮೇಳಗೂ ಕಲಾವಿದರಿಗೂ ಭಾರಿ ನಷ್ಟ ಆತನ ಅಂಚಾದು ಶನಿವಾರ ಐತಾರಲ್ಲ ಕಲಾ ಪ್ರದರ್ಶನಗೂ ಅವಕಾಶ ಮಲ್ತು ಕೊರಡುಂದು ಒಡಿಪುದ ಆಟ ಕಲಾವಿದರು ಸರ್ಕಾರಗೂ ಒತ್ತಾಯ ಮಲ್ತಿದರು. ವಾರ ಕಿರಿದ ಕರ್ಫ್ಯೂಡ್ದವರ ಪಾಕಜನ ಕಲಾವಿದರಿಗೆ ಭಾರಿ ನಷ್ಟ ಆತಂಡು. ಅಂಚಾದ ಒಡಿಪು ಜಿಲ್ಲೆದ ನೂದೆಡ್ದಲ ಮಿಕ್ಕದ ಆಟದ ಕಲಾವಿದರು ಶನಿವಾರ ಐತಾರ ಆಟಗುಬ್ಬ್ಯರೆ ಅವಕಾಶ ಮಲ್ತು ಕೊರಡೊಂದು ಒಡಿಪು ಜಿಲ್ಲಾಧಿಕಾರಿನ ಆಫೀಸ್ ಎದುರು ಪ್ರತಿಭಟನೆ ನಡಪಾದ ಸರ್ಕಾರಗೂ ಸಂದಾಯ ಮಲ್ಪರೆ ಜಿಲ್ಲಾಧಿಕಾರಿಲೆಡ ಭಿನ್ನೈತೊಂದು ಒಲೆ ಕುರಿಯರು. ಈ ಪೊರ್ತುಡು ಪ್ರತಿಭಟನೆ ಬಗೆಟ್ ಕಲಾವಿದರು ಸುದ್ದಿ ಮಾಧ್ಯಮದ ಕ್ಲೆಡ ಪಾತಿರ್ದು ಕೋವಿಡ್ ಕಾರಣ ತಡೆಪೊಡ್ದವರ ರಾತ್ರ ನಡಪನ ಕಲಾ ಪ್ರದರ್ಶನ ನಡಪಾಯರೆ ಸಾತಿ ಹೆಜ್ಜಿ ಪರಕೆದಾಟ ಬೊಕ್ಕ ಅಭಿಮಾನ್ಯನ ಸಾಯುಡು ಯಕ್ಷಕನ ಪ್ರದರ್ಶನ ನಡಪ ಹೊಂದಿತ್ತಂಡು. ಇತ್ತೆ ಪೊರ್ತು ಕಮ್ಮಿ ಐನೆಡ್ದವರ ಮೇಳಲೆಗ್ ನಷ್ಟ ಬುಡ್ದುಂಡು. ಐತ ಪರಿಣಾಮ ಕಲಾವಿದರು ಎದುರು ಸಾವುಡಾದು ಬೈದಂಡು. ಕರಿನ ರಡ್ಡು ವರ್ಷುಡ್ದು ಒಂದುವೇ ಅವಸ್ಥೆ. ಸರ್ಕಾರ 35 ವರ್ಷ ಕಡತಿನ ಕಲಾವಿದರಿಗೆ ಚೂರು ಸಾಯ ಕೊಡ್ತುಂಡು. ಎಂಕ್ಲೆಗ್ ಒವ್ವೇ ಸಾಯ ಒದಗಾದಜಿ. ಅಂಚಾದ ಸರ್ಕಾರ ಎಂಕ್ಲು ಭಿನ್ನೈತೊನ್ನೆನು ಲೆಕ್ಕುಗುದೆತ್ತೊಂದು ಕಲಾ ಪ್ರದರ್ಶನಗೂ ಅವಕಾಶ ಮಲ್ತು ಕೊರಡೊಂದು ಒತ್ತಾಯ ಮಲ್ತೆರು. ನೀವು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಮಾಡಲಿಕ್ಕೆ ನಿರ್ಬಂಧಗಳನ್ನು ಹಾಕಬೇಡಿ, ನಿಯಮಗಳನ್ನು ಕೊಡಿ, ಪಾಲನೆ ಮಾಡ್ತೇವೆ. ಇಲ್ಲಿ 10 ಗಂಟೆವರೆಗೆ ಮಾಡೋದು, 11 ಗಂಟೆವರೆಗೆ ಮಾಡೋದು, ನಂತರ ಮುಗಿಸಿ ಹೋಗುವಾಗ ಅಲ್ಲಿ ಯಾರೋ ಮತ್ತೆ ಪೊಲೀಸರು ಮತ್ತು ಅಡ್ಡ ಹಾಕೋದು ಮತ್ತು ಕಿರಿಕಿರಿ ಅದಕ್ಕಿಂತಲೂ ನಿಯಮಗಳನ್ನು ಪಾಲನೆ ಮಾಡಿಕೊಂಡು ಕಾರ್ಯಕ್ರಮ ಮಾಡಿದರೆ ಯಾರಿಗೂ ಕೂಡ ತೊಂದರೆ ಆಗೋದಿಲ್ಲ. ಸರ್ಕಾರ ಜೊತೆಗೆ ನಾವು ಕೈ ಜೋಡಿಸ್ತೇವೆ. ಕಾಯಿಲೆಯನ್ನು ನಿಯಂತ್ರಣ ಮಾಡಬೇಕನ್ನೋದು ಇದು ಆಸಕ್ತಿ ನಮಗೂ ಇದೆ. ನಾವು ಕೈ ಜೋಡಿಸ್ತೇವೆ. ನೀವು ಕೂಡ ನಮ್ಮ ಜೊತೆ ಇರಬೇಕನ್ನುವಂಥ ಮನವಿಯನ್ನು ನಾವು ಸರ್ಕಾರಕ್ಕೆ ಮಾಡ್ತಾ ಇದ್ದೇವೆ. ನಾವು ಹವ್ಯಾಸಿ ಕಲಾವಿದರು. ಎಲ್ಲ ನಾಟಕ, ಯಕ್ಷಗಾನ, ನೃತ್ಯ ಕಾರ್ಯಕ್ರಮ ಈಗ ಇದರಿಂದ ಕ್ಯಾನ್ಸಲ್ ಮಾಡ್ತಾ ಇದ್ದಾರೆ. ಹಾಗಾದರೆ ನಾವು ಎಲ್ಲಿ ಹೋಗ್ಬೇಕು ಸರ್? ನಮಗೆ ಬೇರೆ ಉದ್ಯೋಗ ಇಲ್ಲ. ನಾವು ಇದನ್ನೇ ಕಲೆಯನ್ನೇ ಜೀವನವಾಗಿ ನಾವು ಅಳವಡಿಸಿಕೊಂಡವರು. ದಯವಿಟ್ಟು ನಮ್ಮಂತಹ ಬಡ ಕಲಾವಿದರನ್ನು ಬದುಕಲಿಕ್ಕೆ ಬಿಡಿ, ನಮಗೆ ಈ ಕೆಲಸ ಮಾಡಲಿಕ್ಕೆ ಅವಕಾಶ ಮಾಡಿಕೊಡಿ ಅಂತ ಸರ್ಕಾರದ ಮುಖಾಂತರ ನಾನು ಕೇಳಿಕೊಳ್ತಾ ಇದ್ದೆ. ಅಷ್ಟೇ, ಬೇಡಿಕೆ ಏನಿಲ್ಲ. ಈ ಲಾಕ್ಡೌನ್ ಅನ್ನೋದನ್ನು ಸ್ವಲ್ಪ ಸಡಿಲಿಸಿ, ನಿಯಮಗಳನ್ನು ಬದಲಾಯಿಸಿ, ಆದಷ್ಟು ಈಗ ಕಲಾವಿದರು ಹೇಳಿದಾಗೆ ಒಂದು 10 ಗಂಟೆ ಒಳಗೆ ಕಾರ್ಯಕ್ರಮ ಮಾಡಲಿಕ್ಕೆ ಅವಕಾಶ ಮಾಡಿಕೊಡಿ ಅಂತ ಹೇಳಿಕೊಳ್ತಾ ಇದ್ದೆ. ಸರ್ಕಾರದ ಆದೇಶದಂಚ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಕೊರೋನಾ ಮಾರ್ಗಸೂಚಿಲೆನು ಗೊತ್ತು ಮಲ್ತಿನಂಚ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಆನ್ಲೈನ್ ಬುಕ್ಕಿಂಗ್ ಲೈನ್ ಉಂತುನ ವ್ಯವಸ್ಥೆ ಸುಲಭಾರ ಉಚ್ಚಯಾದಿ ಸೇವೆಲೆನು ಬಂದ್ ಮಲ್ತದಂಡು. ಕೊರೋನಾ ಸೀಕನ ಪತ್ತಡದಿಯರೆ ಸಂಬಂಧಪಟ್ಟದು ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಸರ್ಕಾರದ ನಿರ್ದೇಶನದಂಚ ಮಾರ್ಗಸೂಚಿನ ಗೊತ್ತು ಮಲ್ತಿನಂಚ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿ ದೇವಸ್ಥಾನಡು ಜಿಲ್ಲಾಡಳಿತದ ನನದ ಆದೇಶ ಮುಟ್ಟ ಆನ್ಲೈನ್ ಬುಕ್ಕಿಂಗ್ ಲೈನ್ ಉಂತನ ವ್ಯವಸ್ಥೆ ಸೊಲಭರ ಬೊಕ ಉಚ್ಚಯಾದಿ ಸೇವೆಲೆನು ಬಂದ್ ಮಲ್ತದಂಡು. ವಾರ ಅಖೇರಿದ ಕರ್ಫ್ಯೂ ಪೊಟ್ಟುಡು ದೇವಸ್ಥಾನಗೂ ಪೊಗ್ಗರೆ ಇಜ್ಜಿ ಬಾಕಿದ ದಿನಡು ಜಿಲ್ಲಾಡಳಿತದ ಮಾರ್ಗಸೂಚಿನ ಕಡ್ಡಾಯವಾದ ಪಾಲನೆ ಮಲ್ಪಡೊಂದು ಹೆಗ್ಗಡೆರ್ನ ಭಾರಿ ಮುಟ್ಟದ ಕಾರ್ಯಂತಿರು ವೀರು ಶೆಟ್ಟಿ ತೆರಿಪಾದಿರು. ಲೋಕಸಭಾ ಓಟುಡು ಅಭ್ಯರ್ಥಿಲಿನ ಖರ್ಚಿದ ಮಿತಿನು 7,95,000 ಶಾಸಕ ಓಟುಡು 28,40,40 ಏರಾದು ಓಟುದ ಆಯೋಗ ಭ್ರಷ್ಟಾಚಾರಗೂ ಉಮೇದು ಕೊರ್ತುನೊಂದು ಮಾಜಿ ಶಾಸಕರು JR ಲೋಬೋ ದೂರ್ದೆರು.
మాజీ శాసకరు జేఆర్ లోబో నమ్మకుట్లదొట్టిಗೆ ಪಾತಿರ್ದು ಲೋಕಸಭಾ ಓಟುಡು ಅಭ್ಯರ್ಥಿಲು ಓಟುದ ಖರ್ಚಿನ ಎಲ್ಪ ಲಕ್ಷದ್ದು 95 ಲಕ್ಷ ಮುಟ್ಟ ಏರವಲಿ ಶಾಸಕರ್ನ ಓಟುಡು 28 ಲಕ್ಷದ್ದು 40 ಲಕ್ಷ ಮುಟ್ಟ ಖರ್ಚು ಮಲ್ಪುಲಿಂದು ಓಟುದ ಆಯೋಗ ನಿಘಂಟು ಮಲ್ತದಂಡು ಇಂಚ ಏರಾಯಿನ ಸರಿ ಅತ್ತಂದು ಪಂಡೇರು ಓಟುದ ಖರ್ಚುನು ಪೂರ ಸರ್ಕಾರನೇ ವಹಿಸುಂಡು ಭ್ರಷ್ಟಾಚಾರಗೂ ಮುಂಕುದ ಬಲ್ಲು ಪಾಟೋಡಾತಂಡು ಆಂಡ ಓಟುಡು ಖರ್ಚು ಮಲ್ಪುನಿ ರ್ಯಾಲಿ ಮಲ್ಪರೆ ಅತ್ತಂಡ ಬ್ಯಾನರ್ ಪಾಡ್ಪಾಯರ ಬೊಕ ಓಟು ಪಾಡ್ನಕ್ಲಿಗ್ ಆಸೆ ಪುಟ್ಟಾಯರ ಖರ್ಚು ಮಲ್ಪೇರು ಆಂಡ ಓಟುಗಾದ ಖರ್ಚು ಮಲ್ತದು ರ್ಯಾಲಿ ಮಲ್ಪನ ಅಗತ್ಯ ಇಜ್ಜಿ ಖರ್ಚು ಏರಾಯಿ ನಡೆದ ಅವರ ಭ್ರಷ್ಟಾಚಾರಗೂ ಉಮೇದು ಕೊರನಂಚ ಆಪುಂಡು ಅಭ್ಯರ್ಥಿನ ಖರ್ಚುನ ಪಾರ್ಟಿಯ ದಿಂಜಾವಡು ಈಜಿಂಡ ಸರ್ಕಾರ ದಿಂಜಾವಡೊಂದು ಜೇಆರ್ ಲೋಬೋ ನಮ್ಮ ಕುಡ್ಲದೊಟ್ಟಿಗೆ ಪಾತಿರ್ದು ಅಭಿಪ್ರಾಯ ತೆರಿಪಾಯರು. ಹಿಂದಿನ ದಿವಸ ಚುನಾವಣೆ ಹಿಂದಿನ ದಿವಸ ನಡೆಯುವಂಥ ಅವಾಂತರಗಳು ಈ ಗೂಂಡಾಟಿಕೆಗಳ ಮುಖಾಂತರ ನಡೆಯುವಂಥ ಅವಾಂತರಗಳು ಇದನ್ನು ಯಾವ ರೀತಿಯಲ್ಲಿ ಹತೋಟಿಗೆ ತರಲಿಕ್ಕೆ ಆಗುತ್ತೆ, ಇದು ಚುನಾವಣಾ ಆಯೋಗ ನೋಡಬೇಕು. ಖರ್ಚನ್ನು ಮತ್ತು ಖರ್ಚು ಅಭ್ಯರ್ಥಿ ಮೇಲೆ ಬೇಡವೇ ಬೇಡ, ಅದನ್ನು ಅದು ಸ್ಟೇಟ್ ನನ್ನ ಲೆಕ್ಕದಲ್ಲಿ ರಾಜ್ಯನೇ ಭರಿಸಲಿ. ಒಬ್ಬ ಅಭ್ಯರ್ಥಿ ಒಬ್ಬ ಕಡು ಬಡವನು ಒಬ್ಬ ಬಡ ಮೇಸ್ಟ್ರು ಪ್ರಾಥಮಿಕ ಶಾಲೆಯ ಅಥವಾ ಹೈಸ್ಕೂಲ್ನ ಮೇಸ್ಟ್ರು ಅವ್ರದ್ದು ದುಡ್ಡು ಇಲ್ಲ ತರ್ಬೋದು, ಆದರೆ ಪ್ರಜಾಪ್ರಭುತ್ವದ ಪ್ರಿನ್ಸಿಪಲ್ಸ್ ಮೇಲೆ ನಂಬಿಕೆ ಇದ್ದು ಅವರಲ್ಲಿ ಚಿಂತನೆಗಳು ಇದ್ದಿರ್ಬೋದು. ಅಂಥವರಿಗೆ ಸಹ ಚುನಾವಣೆಗೆ ನಿಲ್ಲುವಂಥ ಅವಕಾಶಗಳು ಬರ್ಬೋದು. ಹೇಗೆ ಬರಬೇಕು? ದುಡ್ಡಿಲ್ಲ. ಸರಿಯಾದ ಯಾವುದು ರೆಕಗ್ನೈಸ್ಡ್ ಪಾರ್ಟಿಯಿಂದ ನಿಲ್ತಾರ ಅವರ ಖರ್ಚು ವೆಚ್ಚವನ್ನು ಸಂಪೂರ್ಣವಾಗಿ ಪಾರ್ಟಿಯೇ ಭರಿಸಬೇಕು ಯಾ ಸರ್ಕಾರವೇ ಭರಿಸಬೇಕು. ಬೆದ್ರಡ ನಡೆತಿರ 81ನೇ ದೇಶದ ವಿಶ್ವವಿದ್ಯಾನಿಲಯ ಮಟ್ಟದ ಅಥ್ಲೆಟಿಕ್ ಗೊಬ್ಬುದ ಕೂಟ ಶುಕ್ರವಾರ ಮುಗಿತಲಾಂಡು ಕುಡ್ಲ ವಿಶ್ವವಿದ್ಯಾನಿಲಯ ಒಂಜನೇ ತಾನ ಸಮಗ್ರ ಪ್ರಶಸ್ತಿಗೆ ಸಂದಿದನು. ಕುಟ್ಲ ವಿಶ್ವವಿದ್ಯಾನಿಲಯ ಬೊಕ ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನದ ಒಟ್ಟು ಸೇರಿಗೆಡು ಅಸೋಸಿಯೇಷನ್ ಆಫ್ ಇಂಡಿಯನ್ ಯೂನಿವರ್ಸಿಟಿ ಜತೆ ಸೇರಿಗೆಡು ಬೆದ್ರದ ಸ್ವರಾಜ್ಯ ಮೈದಾನ ನಡೆದಿನ 81ನೇ ವರ್ಷದ ದೇಶದ ವಿಶ್ವವಿದ್ಯಾನಿಲಯ ಮಟ್ಟದ ಅಥ್ಲೆಟಿಕ್ ಗೊಬ್ಬುದ ಕೂಟ ಶುಕ್ರವಾರ ಮುಗಿತಲಾಂಡು ಕುಡ್ಲ ವಿಶ್ವವಿದ್ಯಾನಿಲಯ ಆಜಿ ಬಂಗಾರ ಆಜಿ ಒಳ್ಳಿ ಬೊಕ 4 ಕಂಚಿನ ಪದಕದ ಒಟ್ಟುಗು 105 ಮಾರ್ಕ್ ದಿತ್ತದ ಸಮಗ್ರ ಪ್ರಶಸ್ತಿ ಗೆನ್ನಡು 42 ಮಾರ್ಕ್ ದಿತ್ತಿನ ಪಂಜಾಬ್ ಪಾಗ್ವಾರ್ದ ಲವ್ಲಿ ಪ್ರೊಫೆಷನಲ್ ವಿಶ್ವವಿದ್ಯಾನಿಲಯ ರನ್ನರ್ ಆಫ್ ಪ್ರಶಸ್ತಿ ರೋಟಕ್ದ ಮಹರ್ಷಿ ದಯಾನಂದ ವಿಶ್ವವಿದ್ಯಾನಿಲಯ 37 ಮಾರ್ಕ್ ದೆತ್ತದ 3ನೇ ತಾನ ಗೆನ್ನಡು ಕೂಟೋಡು ಪಂಜಾಬ್ ಪಟಿಯಾಲ ವಿವಿಧ ಅಕ್ಮದೀಪ್ ಸಿಂಗ್ ಎಡ್ಡೆ ಗುಬ್ಬುದಾರೆ ಅದು ಮೂರ್ದು ಬೈದರು. ಮುಗಿತಲಲಿಸಿದ ಶಾಸಕರು ಉಮಾನಾಥ ಕೋಟ್ಯನ್ ಅದಾನಿ ಗ್ರೂಪ್ದ ಕಿಶೋರ್ ಆಳ್ವಾ ಪ್ರಶಸ್ತಿ ಇನ್ನಾಮ್ನೆನ್ ಪಟ್ಟಿಯರು. ಆದರೆ ಕ್ರೀಡೆ ಅಂದರೆ ಅದೊಂದು ನಾವು ಎನಿಸಿದಂತೆ ಆಗೋದಿಲ್ಲ. ಕಡೆ ಗಳಿಗೆಯಲ್ಲಿ ನಾವೇನು ನೆನೆಸಿದ್ದೇವೆ ಅದಕ್ಕಿಂತ ವಿರುದ್ಧವಾಗಿ ಅದರ ಒಂದು ಫಲಿತಾಂಶ ಬರಲಿಕ್ಕೆ ಸಾಧ್ಯತೆ ಇದೆ. ಆದ್ದರಿಂದ ಇವತ್ತು ಎಲ್ಲರೂ ಗೆಲ್ಲಬೇಕು ಅಂತ ಬಂದಿದ್ದೀರಿ. ಹಲವು ಕ್ರೀಡೆಗಳಲ್ಲಿ ನಾವು ಗೆದ್ದಿದ್ದೇವೆ, ಕೆಲವು ರೆಕಾರ್ಡುಗಳನ್ನು ಮಾಡಿದ್ದೇವೆ. ಬರುವಂಥ ಒಲಿಂಪಿಕ್ಕಿಗೆ ಹೋಗಲು ಕೆಲವು ಜನ ತಯಾರಾಗಿ ಈ ಕ್ರೀಡೆಯಲ್ಲಿ ಮುಂದೆ ಬಂದಿದ್ದೀರಿ. ಬಹುಶಃ ಆಳ್ವಾಸ್ ಎಜುಕೇಷನ್ ಫೌಂಡೇಶನ್ ಇವತ್ತೊಂದು ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡೋದು ಅಂತಾದರೆ ಅದು ಬಹಳ ವ್ಯವಸ್ಥಿತವಾಗಿ ಅದರ ಸ್ಥಾಪಕಾಧ್ಯಕ್ಷರಾದಂಥ ಡಾಕ್ಟರ್ ಮೋಹನ್ ಆಳ್ವರವರು ಸಮಯಕ್ಕೆ ಹೆಚ್ಚು ಒತ್ತನ್ನು ಕೊಡುವಂಥ ಒಬ್ಬ ವ್ಯಕ್ತಿ. 5 ನಿಮಿಷ ಆಚೆ ಆಗಲಿಕ್ಕೂ ಅವರು ಬಿಡೋದಿಲ್ಲ. ಯಾಕೆಂತೇಳಿದರೆ ಸಮಯ ನಮ್ಮನ್ನು ಕಾಯ್ದಿಲ್ಲ. ಆದ್ದರಿಂದ ಸಮಯವನ್ನು ನಾವು ಸದುಪಯೋಗಪಡಿಸಿಕೊಳ್ಳಬೇಕೆಂಬ ಅವರ ಉದ್ದೇಶ ನಿಜವಾಗಿಯೂ ಶ್ಲಾಘನೀಯ. ಕುಟ್ಲ ವಿಶ್ವವಿದ್ಯಾನಿಲಯದ ರಿಜಿಸ್ಟ್ರಾರ್ ಕಿಶೋರ್ ಕುಮಾರ್, ಬೆದ್ರಾ ಪುರಸಭೆದ ಗುರ್ಕಾರ್ಯರು ಪ್ರಸಾದ್ ಕುಮಾರ್, ಕುಡ್ಲ ಎಪಿಎಂಸಿದ ಗುರ್ಕಾರ್ಯರು ಕೃಷ್ಣರಾಜ್ ಹೆಗ್ಡೆ, ದಕ್ಷಿಣ ಕನ್ನಡ ವಾರ್ತಾಧಿಕಾರಿ ರವಿರಾಜ್ ಮಲ್ಲಪಿನ್ನರಾದಿತ್ಯರು. ಜೈನ್ ವಿಶ್ವವಿದ್ಯಾನಿಲಯದ ದೈಹಿಕ ಶಿಕ್ಷಣ ನಿರ್ದೇಶಕರು ಡಾಕ್ಟರ್ UV ಶಂಕರ್, ಅಮರಾವತಿ ವಿಶ್ವವಿದ್ಯಾನಿಲಯದ ಡಾಕ್ಟರ್ ಅವಿನಾಶ್, ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನದ ಗುರ್ಕಾರ್ಯರು ಡಾಕ್ಟರ್ ಎಂ ಮೋಹನ ಆಳ್ವಾ ಪಾಲ್ಗೊಂಡರು.
ಸಾಲೆತ್ತೂರುಡು ಕೊರಗಜ್ಜನ ವೇಷ ಪಾಡ್ದು ಬೇತೆ ಧರ್ಮದ ಮದಿಮೆದ ಲೇಸಿಡು ದೈವಗೂ ತಮಾಷೆ ಮಲ್ತಿನ ಬಗಿಟ್ ಏವ್ರ ತೋಜಾದಿನ ದೈವ ಭಕ್ತಿರು ಕುಡ್ಲ ಅತ್ತವರ ಮಿತ್ತ ಮುಗಿರ್ದ ಕೋಲ ಸೇವೆದ ಪೊರ್ತುಡು ಕೊರಗಜ್ಜುಡನೆ ಈ ಬಗೆಟ್ ಅರಿಕೆ ಮಲ್ತೊಂದೆರು. ವಿಟ್ಲ ಸಾಲೆತ್ತೂರುಡು ಬೇತ ಧರ್ಮದ ಮದಿಮೆ ಉಂಜೇತ ಗೌಜಿಡು ತುಳುನಾಡ ಕಾರ್ಣಿಕದ ಸತ್ಯಸ್ವಾಮಿ ಕೊರಗಜ್ಜನ ವೇಷ ಪಾಡ್ದು ಅಪಮಾನ ಮಲ್ತಿನ ಸಂಗತಿ ತುಳುನಾಡುರ್ಮೆಲ ದೈವ ಭಕ್ತಿಯರ್ನ ಇವರಿಗೂ ಕಾರಣ ಆತಡು. ಅಂಚಾದ ಕುಡ್ಲದ ಅತ್ತವರ ಮಿತ್ತ ಮೊಗೆರಡು ನಡತಿನ ಪರಕೆದ ಕೋಲ ಸೇವೆದ ಪೊರ್ತುಡು ಊರಿದಕ್ಲು ದೈವದ ಅರಿಕೆ ಮಲ್ತೊಂಡೆರು. ತಪ್ಪು ಮಲ್ತಿನಕ್ಲು ತಪ್ಪುನು ಅರ್ಥ ಮಲ್ತೊಂದು ಕೊರಗಜ್ಜನ ಸನ್ನಿಧಿಗೆ ಬತ್ತದು ಮಾಪನಟ್ಟುಡೊಂದು ಇಜ್ಜೆಂಡ ಸರಿಯಾಯಿನ ಶಿಕ್ಷಕರುಡೊಂದು ಭಕ್ತರು ಪರಕೆ ಪಾಡ್ದು ಪ್ರಾರ್ಥನೆ ಮಲ್ತೇರು. ಇನ್ನಿ ಎಂಕ್ಲೆಗ್ ದೈವ ದೇವರನ್ನ ಬುಡಕ್ಕೆ ಒಂಜಿ ಬೈತೇನೆ ಸಮಸ್ಯೆ ಬೈತೇನೆ ಲೈಕ್ ನಿನ್ನ ನುಡಿಟ್ಟು ಎಂಕ್ಲ ಹಿಂದೂ ಧರ್ಮ ಕಾಡು ದೈವಲೇ ಕಾಡು ಇನ್ನ ನುಡಿಟ್ಟು ಒಂಜಿ ನಂಬಿಕೆಗೆ ಬರ್ತದೆ ಅಜ್ಜನ ಏನಂತವನು ಮಂಕುಮರಲು ಉಂಟಾರ ಮಕ್ಕಳೆಲ್ಲ ಏನು ಮಂಕುಮರಲು ಕಟ್ಟದ ಬೀದಿ ಮೇರ ಪೈನ ಯಾವತ್ತ ಅಜ್ಜೆ ಪನ್ನೀಲೊಂದಿಗ ಹಿಂಗೋಲು ಒಂಜಿ ಬಾರ ಬಿಟ್ಟಾಯ ಕಲ ಜಪ್ಪುವ ಕಲ ಜತ್ತನಾಂಡ ಸಣ್ಣದ ಮರಲು ಹತ್ತೊತ್ತದ ಇಲ್ಲ ತೂತಿನ ದೈವ ಯಾನತ್ತು ಈ ಮಣ್ಣು ಅಜ್ಜೆ ಇತ್ತನಾಂಡ ಆ ಸಂಸಾರ ಕಲೆನು ಮರಳು ಕಟ್ಟದ ಬೀದಿ ಬೇರೆ ಪೈನಿಗೆ ಮಲ್ಪೆ ಬೀಚುಡು ಗಂಗಸರದ ಪಾರ್ಟಿ ಮಲ್ತದು ತರೆಕ ಅಡರ್ನ ಒರ್ತಿ ಪೊಣ್ಣು ಸೇರ್ದು ಮೂವೆರ್ನ ಕಾರ್ಬಾರ್ ತುಯಿನ ಜನಕ್ಲಿಗೂ ಇಂಚಲಾ ಉಂಡಾಂದು ಸೋಜಿಗ ಆದಿತ್ತನು ಇತಾಬಗಿಟ್ಟು ಒಂಜಿ ವರದಿ. ಮಲ್ಪೆ ಬೀಚಿಡು ಮೂಜಿ ಜನಟ್ಟು ಒರ್ತಿಪೊಣ್ಣು ಕಾಂಡಿಡ್ದೆ ಅಮಲ್ದು ತೊನ್ನ ಪಾರ್ಟಿ ಅಮಲು ತರಕೇಡ್ದು ಬಯ್ಯಗನಗ ಟೈಟ್ ಕಡಲ್ದು ನೆರಡು ಗೊಬ್ಬೆರ ಜತದು ಒರಿಯನಂಗಿ ಪೋಂಡು ಅಲ್ಪಡ್ದು ಒಂಜೇ ಸ್ಕೂಟರ್ಡು ಮೂವೆರ್ಲ ಮಣಿಪಾಲದಂಚಿ ಪೋಯಿರು. ಅಮಲು ಇತ್ತಿನೆಡ್ದವರ ಸಾದಿ ತತ್ತಂಡು ಮಣಿಪಾಲಗ್ ಪೋಪುನಕ್ಲು ಸೀದಾ ಕುಡ್ಲದಂಚಿ ಬತ್ತೇರು. ಪಡ್ಯದ್ರ ಎತ್ತನಗ ಮೊಕ್ಲಿನ ತರಕಿಯರ್ನ ಎಣ್ಣೆಡು ಸ್ಕೂಟರ್ದ ಎಣ್ಣೆ ಅಜನ ಗೊತ್ತಾತಜಿ ಸ್ಕೂಟರ್ ಪೋಪುಜಿ ಪಿರವುಕುಲಿನಾಯೆ ದಾನಿ ಪೋಪುಜೆಂದು ಸ್ಕೂಟರ್ ಬಿಡೊಂದು ಇತ್ತಿನಾಯಗ ಜೋರ್ ಮಲ್ತದೆ. ಅಮಲಡೆ ಇತ್ತಿನಾಯಗ ಪಿತ್ತನೆತ್ತಿಗೆಡ್ದಂಡು ಮೂವೆರ್ಲ ಲಡಾಯಿ ಮಲ್ತೊಂದೆಡು. ಸಾರ್ವಜನಿಕರು ಸೇರೊಂಡೆರು. ಪೊಲೀಸರೆಗ್ಲ ಸುದ್ದಿ ಪೋಂಡು ಅಕ್ಲವ್ಲು ಹಾಜರಾಯರು. ಪೊಲೀಸರು ಆಂಬ್ಯುಲೆನ್ಸ್ ಡಕ್ಲೆನ ಆಸ್ಪತ್ರೆಗೆ ಸಾಗಾಯರು. ಅವಳು ಪೊಲೀಸರೆಗ್ಲ ಜೋರು ಮಲ್ತದು ಎಂಕ್ಲೆನ್ ಮುಟ್ಟಡೆ ಎಂಕ್ಲೇರು ಎಂಕ್ಲೆನ ಅಮ್ಮೆರಿಯರಂದು ಎಲ್ಲ ಪಂಪ ಎಂಕ್ಲು MBBS ಕಲ್ಪನಕ್ಲು ಓಲ್ ಪೋವಡು ಓಲ್ ಮಡ್ದು ಮಲ್ಪಡು ಎಂಕ್ಲೆಗೆ ಗೊತ್ತುಂಡೊಂದು ಬೊಬ್ಬೆ ಪಾಡ್ದೇರು. ಇಂಗ್ಲೀಷ್ ಹಿಂದಿ ತಮಿಳ್ಡು ಪಾತ್ಯರ್ನ ಅಕ್ಲೆನ ಪೊಲೀಸರು ಆಂಬ್ಯುಲೆನ್ಸ್ಡ್ ಮಣಿಪಾಲದಂಚೆ ಕೊನೊತ್ತೇರು. 1.5 ಗಂಟೆ ತಾತು ಪೊರ್ತು ಮೊಕ್ಲೆನ ಗಂಗಸರ ತರೆಕ್ ಅಡರ್ನವು ಜನಕ್ಲಿಗೆ ಸೋಜಿಗಾದು ಒಂಜಿ ಕಾರ್ಯಕ್ರಮ ತುಯಿನಂಚ ಆದಿತ್ತಂಡು. गाड़ी के अंदर नहीं, गाड़ी में नहीं है तो वहाँ साइड पे रहेगा. आप हमें साइड तक लेके जाओ. तीनों आदमी requires a treatment. You go to Manipal. No, so I already will go to Manipal. That's not the problem. That's not why I wanted to come here. I'm not coming here for this. ಮಾರ್ಗ ಅವಘಡ ಆದು ತರೆತ ಮೆದುಳು ಕಾರ್ಯ ಮಲ್ಪಂದಿನಂಚ ಆಯ್ನ ಬಂಟ್ವಾಳ ತಾಲೂಕು 20 ಗ್ರಾಮ ಮಣ್ಣೂರದ ಸತೀಶ್ ಪನ್ಪನರಿನ ಅಂಗಾಂಗ ದಾನ ಮಲ್ತದು ಅರೆನ ಕುಟುಂಬ 4 ಜನತ ಬದುಕುಗು ಬೊಲ್ಪು ಕೊರ್ನ ಅಪರೂಪದ ಸಂಗತಿ ನಡೆತದ. ಮಾರ್ಗ ಅವಘಡ ಆದು ತರೆತ ಮೆದುಳು ಕಾರ್ಯ ಮಲ್ಪಂದಿನ ಬಂಟ್ವಾಳ ತಾಲೂಕು ಪುಂಜಲಕಟ್ಟೆ ಮೂರ್ಜೆ ಕೈತಲು 20 ಗ್ರಾಮ ಮಣ್ಣೂರ್ದ ಸತೀಶ್ ಪನ್ಪನರ್ನ ಅಂಗಾಂಗ ದಾನ ಮಲ್ತದು ಅರೆನ ಕುಟುಂಬ 4 ಜನತ ಬದುಕುಗು ಬೊಲ್ಪಾತಂಡು. ಸತೀಶರಿಗೂ 32 ವರ್ಷ ಆತಂಡು. ಪೂಂಜಲಕಟ್ಟೆ ಕೈತಲು ರಡ್ಡು ಚಕ್ರದ ಗಾಡಿ ಅವಘಡ ಆದು ಜೋರ್ದ ಪಿಟ್ಟಾಯಿ ನೀಡಿದವ್ರ ಅರೆನು ಕುಡ್ಲದ ಫಾದರ್ ಮುಲ್ಲರ ಆಸ್ಪತ್ರೆಗೆ ಸೇರ್ಸಾದಿತ್ತಿರೋ. ಅರೆನ ಮೆದುಳು ಕೆಲಸ ಮಲ್ಪುಜಿಂದ ಅಂಗಾರೆ ವೈದ್ಯರು ಘೋಷಣೆ ಮಲ್ತಿದಿರೋ. ಅಂಚಾದು ಸತೀಶರ್ನ ಅಂಗಾಂಗ ದಾನ ಕೊಡ್ತಿರೋ.
ಹೃದಯನು ಬೆಂಗಳೂರದ ಮಣಿಪಾಲ ಆಸ್ಪತ್ರೆಗೂ ಲಿವರ್ನು ಬೆಂಗಳೂರದ ನಾರಾಯಣ ಹೃದಯಾಲಯಗೂ ಸಾಗಾದಿರೋ ಒಂಜಿ ಕಿಡ್ನಿನು ಒಡಿಪುದ ಮಣಿಪಾಲ ಆಸ್ಪತ್ರೆಗೂ ನಾನೊಂಜಿ ಕಿಡ್ನಿನು ಕುಡ್ಲದ KS ಹೆಗ್ಡೆ ಆಸ್ಪತ್ರೆಗೂ ಸಾಗಾದಿರೋ ಎಂಕ್ಲೆನ ಮಗನು ಒರಿಪಾಯರ ಸಾಧ್ಯ ಆತಜಿ ಆಯನ ಅಂಗಾಂಗಾಂಡಲ 4 ಜನಕ್ಕೂ ಪ್ರಯೋಜನ ಆವಡಂದು ನಿರ್ಧಾರ ಆದಿತ್ತೊಂದಾಂದು ಸತೀಶೇರ್ನ ಅಮ್ಮೀರು ಜಾರಪ್ಪ ಬೊಕ್ಕ ತಮ್ಮಲೆ ವಿಠಲ ತೆರಿಪಾದಿರೋ. ಚಿಕ್ಕಬಳ್ಳಾಪುರದ ದೊಡ್ಡ ಪಾಯಲಗುರ್ಕಿ ರಾಜಮಾರ್ಗಡು ಟೈರ್ ಕೆಟ್ಟದು ಅಂತದಿತ್ತಿನ ಕಾರ್ಗ್ ಕ್ಯಾಂಟರ್ ಒಂಜಿ ಎಡ್ತದು ಇರ್ವೇರು ಅಯ್ಯಪ್ಪ ಭಕ್ತರು ಜೀವ ಕಳೆಯನ್ನ ಬೇಜಾರದ ಸಂಗತಿ ನಡೆತದಂಡ. ಕ್ಯಾಂಟರ್ ಬೊಕ್ಕ ಕಾರ್ ಎಡ್ತದ ಅಯ್ಯಪ್ಪ ಭಕ್ತರು ಇರುವೆರು ಜೀವ ಕಳೆವನ್ನ ಬೇಜಾರದ ಸಂಗತಿ ಚಿಕ್ಕಬಳ್ಳಾಪುರ ತಾಲೂಕು ನಡೆತದಂಡು. 22 ವರ್ಷದ ಧರಣೀಶ್ ಬೊಕ್ಕ 54 ವರ್ಷದ ನಿರಂಜನ್ ಸಿಂಗ್ ತೀರ್ದೇರ. ರಾಷ್ಟ್ರ ರಾಜಮಾರ್ಗ 44 ದೊಡ್ಡಲ ಪಾಯಲ ಗುರ್ಕಿ ಕೈತಲು ಅವಘಡ ಆತಂಡು. ಇರುವೆರ್ಲ ಆಂಧ್ರ ಪ್ರದೇಶ ಗುಂಟಕಲ್ದಕ್ಲು ಆದಿತ್ತದು ಶಬರಿಮಲೆ ಹಿಡ್ದು ಆಂಧ್ರ ಪ್ರದೇಶಕ್ಕೂ ಪೋವಂದಿತ್ತೇರ. ಮಾರ್ಗಡು ಟೈರ್ ಪುಡದಂಡು ಅಂಚಾದ ಕಾರ್ ರಾಜಮಾರ್ಗಡು ನಡುಟೆ ಉಂತುದುಂಡು. ಕಾರಡು 5 ಜನ ಇತ್ತದ 4 ಜೈದೇರು. ನಿರಂಜನ ಸಿಂಗ್ ನಿದ್ರೆಡಿತ್ತೇರು. ಧರಣೀಶ್ ಸ್ಟೆಫ್ನಿ ಟೈರ್ ದೆಪ್ಪರೆ ಡಿಕ್ಕಿದ ಬಾಕಿಲ್ದಿತ್ತದ ಲಗ್ಗೇಜ್ ತಿರ್ತದಿ ಒಂದಿತ್ತೇರು. ಈ ಪೊರ್ತುಡು ಭಾರಿ ರಭಸುಡು ಕ್ಯಾಂಟರ್ ಬತ್ತದ ಉಂತದಿತ್ತಿನ ಕಾರಕ್ಕೆ ಎಡ್ತದಂಡು ಅಂಚಾದ ಧರಣೀಶ್ ಬೊಕ್ಕ ಕಾರಡಿತ್ತಿನ ನಿರಂಜನ ಸಿಂಗ್ ಜೀವ ಕಳೆ ಒಂದೇರು. ಪೇರಸಂದ್ರ ಪೊಲೀಸರು ಜಾಗೆಗೆ ಬತ್ತದ ತನಿಖೆ ನಡಪಾದ ಗಾಡಿಲೆಂದೆಪ್ಪಾದ ಚಿಕ್ಕಬಳ್ಳಾಪುರ ಜಿಲ್ಲಾ ಆಸ್ಪತ್ರೆಗೆ ಪುನಃ ಸಾಗಾದಿರು. ಪೇರಸಂದ್ರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದೇರು. ಇತ್ತೆ ಕೊಡೋರ ಇನಿತ ಮಲ್ಲ ಸುದ್ದಿಲು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶುಕ್ರವಾರ ರಾತ್ರಿ ಹಿಡಿದು ವಾರ ಅಕೇರಿದ ಕರ್ಫ್ಯೂ. ಕುಡ್ಲಾ ಪೊಲೀಸ್ ಕಮಿಷನರ್ ದುಂಬಾಳ್ತಡು ನಗರದ ಮುಖ್ಯ ಜಾಗಿಲೆಡು ಭಾರೀ ತನಿಖೆ. ಬಿದ್ರಡು ದೇಶಮಟ್ಟದ ವಿಶ್ವವಿದ್ಯಾನಿಲಯಲಿನ 81 ಅಥ್ಲೆಟಿಕ್ ಗೊಬ್ಬುದ ಕೂಟ ಮುಗಿತಲ. ಕುಡ್ಲಾ ವಿಶ್ವವಿದ್ಯಾನಿಲಯಗ ಒಂಜನೇ ತಾನ ಸಮಗ್ರ ಪ್ರಶಸ್ತಿ. ವಾರ ಅಕೀರಿದ ಕರ್ಫ್ಯೂ ಹಿಡಿದು ಆಟದ ಕಲಾವಿದರಿಗೆ ಭಾರೀ ನಷ್ಟ. ಶನಿವಾರ ಐತಾರಲ ಕಲಾ ಪ್ರದರ್ಶನಗೂ ಅವಕಾಶ ಮಲ್ತು ಕೊರಿಯರೆ ಒಡಿಪದ ಕಲಾವಿದರಿನ ಒತ್ತಾಯ. ಲೋಕಸಭೆ ಬೊಕ್ಕ ವಿಧಾನಸಭೆತ ಓಟುಡು ಅಭ್ಯರ್ಥಿಲಿನ ಖರ್ಚಿದ ಮಿತಿನು ಹೆಚ್ಚ ಮಲ್ತದು. ಓಟದ ಆಯೋಗ ಭ್ರಷ್ಟಾಚಾರಗೂ ಉಮೇದು ಕೊರ್ನಂಚ ಆತಂಡು ಮಾಜಿ ಶಾಸಕರು JR ಲೋಬೋ. ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇರು.